ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆರ್ಲ ನಿಕುಲು ತೂವೊಂದುಲ್ಲರ್ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಎಂಕುಲು ಫಿಲ್ಮ್ ಪೋವೊಂದುಲ್ಲ. ಸೊ ಫ್ರಮ್ ಸೋ ಫಿಲ್ಮ್ಗು ಪಿದಾಡ್ದುಲ್ಲ. ಏತೋ ವರ್ಷಡ್ದು ಬೊಕ್ಕ ಫಿಲ್ಮ್ ಪೋವೊಂದುಲ್ಲ. ಆನಿ ಒಂಜಿ ಫಿಲ್ಮ್ ಪೋದಿತ್ತ ಸುಮಾರು ವರ್ಷಡ್ ದುಂಬು. ಅಪಗ ಎನ್ನ ಹಸ್ಬೆಂಡ್ಗ್ ಬರಿಯರೆ ಆತಜೆರ್, ಬೇಲೆ ಇತ್ತಿನೆಡ್ದಾವರ ರಜೆ ಪಾಡೊಡಾಪುಂಡು ಪಂಡುದು. ಅಂಚ ಇನಿ ಈ ಸತಿ ಎಂಕುಲು ರಜೆಟೆ ಪಿದಾಡಿಯ. ಅಂಚ ಪೋದು ಬರ್ಕಂದ್ ಏತೋ ದಿನೊರ್ದಿಂಚಿದ ಕನಸು ಮಾತೆರ್ಲ ಒಟ್ಟಿಗೆ ಪೋದು ಒಂಜಿ ಫಿಲ್ಮ್ ತೂದು ಬರ್ಕಂದ್ ಒಂಚೂರು ಎಂಜಾಯ್ ಮಂತ್. ಮಸ್ತ್ ಜನ ಪಂಡೆರ್ ಮಸ್ತ್ ಎಡ್ಡೆ ಉಂಡು ಫಿಲ್ಮ್, ಒರ ನಿಕುಲು ತೂಯರ್ಂಡ ಬೊಕ್ಕ ಕುಡ ಕುಡ ತೂವೊಡುಂದು ಆಪುಂಡು. ಅಂಚ ಮಾತೆರ್ಲ ಪನ್ನೆ ತೂದು ಆಸೆಡ್ ಎಂಕುಲು ಮಾತೆರ್ಲ ಪಿದಡಿಯ. ತೂಲೆ ಮಾತೆರ್ಲ ಒಂತೆ ಜನ ಪಿರಾಡ್ದು, ಒಂತೆ ಜನ ಎದುರುಡು, ಒಂತೆ ಜನ ನಡುಟು ಅಂಚ ಪಂಡುದು ಕುಲ್ಲುದು ಪೋಪಿದಡಿಯ ಎಂಕುಲು. ಎಂಕಲ್ನ ಇಲ್ಲ ಕೈತಲ್ದನೆ ಗಾಡಿ ಪಂಡ ಎನ್ನ ವಿಕಾಸನ ಶಾಲೆದ ಗಾಡಿ, ರಾಜೇಶ್ ಅಣ್ಣನ ಗಾಡಿ ಪಂಡ ಎಂಕ್ಲೆಗ್ ಸಂಬಂಧನೆ ಅಕ್ಲು. ಅಂಚ ಅಕ್ಲ್ನ ಗಾಡಿಡೇ ಎಂಕುಲು ಮುಲ್ಪರ್ದ್ ಪಿದಾಡಿಯ. ಪಿದಾಡ್ದು ಅಂಚ ಅಡೆಗ್ ಎತ್ತುನಗ ಸಾಧಾರಣ ಕತ್ತಲೆ ಬತ್ತುಂಡು. ಎಂಕುಲು ಒಂಚಿಗ್ ಪೋಪುನೆ ಒಂಚಿಗ್ ಪೋಪುನೆ ಇಂದ್ ಯೋಚನೆ ಮಂತೊಂದಿತ್ತ. ಅತನ ಬೊಕ್ಕ ಲಾಸ್ಟ್ಗ್ ಡಿಸೈಡ್ ಆಂಡ್ ಮುಲ್ಲೇರಿಯಾಗ್ ಪೋಯಿಂದ್. ಅಂಚ ತೂಲೆ ಎತ್ತರನಗ ಕತ್ತಲೆ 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 ಆವೊಂದು ಬತ್ತುಂಡು. ನನ ನಿಕುಲು ಇಂಚೆನೆ ವೀಡಿಯೋ ತೂವೊಂದು ಪೋಲೆ, ಎಂಕುಲು ಅಡೆಗ್ ಆತನಗ ಎತ್ತುವ. ಎಂಕುಲು ಟಾಕೀಸ್ಗ್ ಎತ್ತಿಯ. ಪಿದಯ್ಡ್ದ್ ವೀಡಿಯೋ ಮಂತೆ, ಉಲಾಯಿ ಪೋಯಿಕ ವೀಡಿಯೋ ಮನ್ಪರೆ ಆತಿಜಿ. ನನ ನೆಕ್ಸ್ಟ್ ವೀಡಿಯೋ ಯಾನ್ ಇಲ್ಲಡೆ ಪೋಪುನ ವೀಡಿಯೋ ನೆಟ್ಟೆ ಯಾನ್ ಕಂಟಿನ್ಯೂ ಆದ್ ಮಂತೊಂದುಲ್ಲೆ. ಇಲ್ಲಡೆ ಬರೋಡು ಪಂಡೆರ್ ಪಂಡ ಮಾತೆರ್ಲ ಬರೋಂದುಲ್ಲೆರ್ ಅಂದ್ ಎನ್ನ ಮೆಗ್ದಿನಕುಲು ಪೂರ ಒಂಜಿ ಮಸ್ತ್ ಖುಷಿ. ಅಂಚ ಎಂಕುಲು ಪಿದಾಡಿಯ. ಪೋನಗನೇ ಪೂರಾ ರೆಡಿ ಆವೊಂದುಂಡು. ಪಂಡ ಬಿನ್ನೆರ್ ಇತ್ತೆರ್, ಅಂಚ ಪೂರ ರೆಡಿ ಆದುಂಡು. ಅಂಚ ಪೋಯಿ ಪೆಟ್ಟಿಗೆ ನಮ್ಮ ಮಾಮನಲ ಗಣೇಶನಲ ಬರ್ತ್ಡೇ ಆಯಿನೆಡ್ದವರ ಬರ್ತ್ಡೇ ಸೆಲೆಬ್ರೇಷನ್ ಪೂರ ಮಸ್ತ್ ಗೌಜಿಡ್ ಮಂತ ಮಧ್ಯಾಹ್ನದ ಪೊರ್ತುಗು. ಅವುಲ ಫಸ್ಟ್ ಒರ ಕೇಕ್ ಕಟ್ ಮಂತುದು ನೆಕ್ಸ್ಟ್ ಕುಡ ಉಂದು ಗಿಫ್ಟ್ ಪೂರ ಕೊರಿಯೆರೆ ಬೊಕ್ಕ ಎಂಕುಲು ರೆಡಿ ಮಂತೊಂದಿತ್ತ. ದಾಯೆ ಪಂಡ ಕೇಕ್ ಪೂರ ಕಟ್ ಮಂತುದು ಐಡ್ದ್ ಬೊಕ್ಕ ಫಸ್ಟ್ ವನಸ್ ಮನ್ಪುಗ ಅಂದ್ ಪಂಡೆರ್. ದಾಯೆ ಪಂಡ ಮಸ್ತ್ ಲೇಟ್ ಆದಿತ್ತುಂಡು, 2 ಗಂಟೆ ಟೈಮ್ ದಾನ ಆದಿತ್ತುಂಡು. ಐಕೋಸ್ಕರ ಅಂಚ ಪೂರ ಕೇಕ್ ಕಟ್ಟಿಂಗ್ ಪೂರ ಆದ್ ಮುಲ್ಪ ಎಂಕುಲು ಎಂಜಾಯ್ ಮಂತ ಮಸ್ತ್ ಖುಷಿ ಆಂಡ್. ಮಾತೆರ್ನೊಟ್ಟಿಗೆಲ ಒಂಜಿ ಇಪ್ಪುನ ಒಂಜಿ ಖುಷಿಯೇ ಬೇತೆ. ಎಂಕ್ ಒಂಜಿ ಎನ್ನ ಇಲ್ಲಡೆ ಪೋಪುನು ಪಂಡ ಖುಷಿ ಬೇತೆ. ಅಂಚ ಮಾತೆರ್ಲ ಒಟ್ಟಾದ್ ಪೋಪುನೆ. ಎನ್ನ ಮೆಗ್ಯ ಅಂತೂ ಆಯ್ದಾಯ್ತನೋ ಒಂಜಿ ತಮಾಷೆ ಮಂತೊಂದಿತ್ತೆ. ಅಂಚ ಬೊಕ್ಕ ಲಾಸ್ಟ್ಗ್ ಇಂದೆನ್ ಏರಂದ್ ಅವು ಫುಲ್ಲು ನೆಕ್ಕ್ ಬೆಡ್ ಶೀಟ್ಗ್ ಬೂರ್ದು ಫುಲ್ಲು ಉಂದು ಆರೆ ಅಂಚ ಕೈಟೇ ಪತ್ತೊನ್ಲೆ ಕೈಟೇ ಪತ್ತೊನ್ಲೆ ಇಂದ್ ಪಂಡುದು ಕೈಟ್ ಪತ್ತೊಂದು ಇತ್ತೆರ್. ಎನ್ನ ಜೋಕ್ಲೆಗಂತೂ ಖುಷಿ. ಅಂಚ ಮೈತನ ಮೈತನೆ ಮೈತನ ಬೊಕ್ಕ ಮಲ್ಲ ಮೈತನ ಮಗೆ ಅಕ್ಲೆನ್ ಲೆತೊಂದು ಪೋತಿತ್ತ. ಮಾಮಗ್ ಒಂಜಿ ಪೋನಗ ಮಾಮಗ್ಲ ಮಾಮನ ಮಗಕ್ಲ ಒಂಜಿ ಎಲ್ಯ ಗಿಫ್ಟ್ ಎನ್ನ ಲೆಕ್ಕೊಡು ಅಂಚ ಪಂದ್ ಪತ್ತೊಂದು ಪೋಯೆ. ಅಕ್ಲು ಕೊರ್ನ ಎದುರುಗು ಎನ್ನ ಅವು ಗಿಫ್ಟ್ ಓಡೆಗ್ಲ ಅತ್ತ್, ಆಂಡಲ ಎನ್ನ ಖುಷಿಗೋಸ್ಕರ ಅಕ್ಲೆಗ್ ಒಂಜಿ ಎಲ್ಯ ಗಿಫ್ಟ್ ಕೊನೊದು ಪೋಯೆ. ಅಂಚ ಲಾವಣ್ಯನಕಲ್ಲ ಪತ್ತೊಂದು ಬತ್ತಿತ್ತೆರ್. ನೆಕ್ಸ್ಟ್ ಪೂರ ಸೆಲೆಬ್ರೇಷನ್ ಪೂರ ಆಂಡ್. ಅಂಚ ಕೇಕ್ ಪೂರ ಕಟ್ಟಿಂಗ್ ಮನ್ಪೊಡ್ದು ಫಸ್ಟ್ ವನಸ್ ಮನ್ಪುಗ ಅಂದ್ ಪಂಡೆರ್. ಇಲ್ಲಡೆ ಇತ್ತೆ ವನಸ್ ಪೂರ ಆಂಡ್. ನನ ಕೊಟ್ಟಿಗೆ ಅನ್ಪರೆ ಅಂಚ ಇರೆ ಪೂರ ಬಾಡದ ಅಂದ್. ಓಕೆ, ನನ ಬೊಕ್ಕ ತಿಕ್ಕುವೆ. ಮುಲ್ಪ ಎನ್ನ ಮಾಮ ಕೊಟ್ಟಿಗೆಗ್ ರೆಡಿ ಮಂತೊಂದುಲ್ಲೆರ್. ಕೊಟ್ಟಿಗೆ ಕಟ್ಟರೆ ಇರೆ ರೆಡಿ ಮಂತೊಂದುಲ್ಲೆರ್. ದುಂಬು ಪೂರ ಮಸ್ತ್ ಮಸ್ತ್ ಕೊಟ್ಟಿಗೆ ಪಂಡ ಒಟ್ಟುಗು ಇಪ್ಪುನಗ ನಿಕ್ಲೆಗ್ ಹಳ್ಳಿ ಇತ್ತಿನಕ್ಲೆಗ್ ಗೊತ್ತಿಪ್ಪು ಮಸ್ತ್ ಕೊಟ್ಟಿಗೆ ಬಂದ್ ಮಂತುದು ಪಂಡ ರೌಂಡ್ ಅಪ್ ಇರೆನ್ ಮಡ್ತುದು ಅಂಚಲ ಮಂತುದೆರ್ ಮಾಮ. ಲಾಸ್ಟ್ಗ್ ನೆಟ್ ಇಂಡು ತೋಜ್ಪಾವೆನ್. ಪಂಡ ಇತ್ತೆ ಒಂತೆ ಮನ್ಪುನೆಡ್ದಾವರ ಅಕ್ಲು ಇಂಚ ಇರೆನ್ ಕಟ್ಟುದು ಮನ್ಪುನೆ. ಅಂಚ ಯಾನ್ ಇರೆನ್ ಪೂರ ಯಾನ್ ಬಾಡಾದಿದಿತ್ತೆ. ಬೊಕ್ಕ ಕಟ್ಟರೆ ಎಂಕ್ ಮಲ್ಲ ಐಡಿಯಾ ಗೊತ್ತಿಜ್ಜಾಂಡ್. ಪಂಡ ಅಂದು ಮಾಮನಕ್ಲೆಗ್ ಯಾನ್ ಮದ್ಮೆ ಆಯಿನೆಡ್ದ್ ಇಂಚ ಮನ್ಪರೆ ಸ್ಟಾರ್ಟ್ ಮಂತುನೆ. ನೆಡ್ದು ದುಂಬು ಆಂಡ ಎಂಕುಲು ರೌಂಡ್ ಅಪ್ ಮಂತುದು ಕೊಟ್ಟಿಗೆದ ಇರೆನ್ ಕಟ್ಟುದು ಮಂತೊಂದಿತ್ತ. ಅವು ಆಂಡ ಎಂಕ್ ಸಾಧಾರಣ ಗೊತ್ತಿತ್ತುಂಡು. ಅಂಚ ಇಂದು ಯಾನ್ ತೂದಿಜ್ಜಾಂಡ್ ಎಂಚ ಪಂಡುದು. ಅಂಚ ಮಾಮ ಪಂಡೆರ್ ಇರೆನ್ ಪೂರ ಮಸ್ತ್ ಬೇಲೆ ಇತ್ತಿನೆಡ್ದಾವರ ಇಲ್ಲಡೆ ಪೋಯಿನೆಡ್ದಕ ಒಂತೆ ಹೆಲ್ಪ್ ಆಂಡ್ ಅಕ್ಲೆಗ್ಲ ಖುಷಿ ಪಂಡುದು ಇರೆನ್ ಪೂರ ಬಾಡಾದಿದಿತ್ತೆ. ಬಾಡಾದಿದಯಕ ಮಾಮ ಫುಲ್ಲು ರೆಡಿ ಉಂದು ಮಂತ್ ಕೊರಿಯೆರ್. ತೂಲೆ ಇಂಚ ಈ ರೀತಿಡ್ ದುಂಬು ಪೂರ ಈ ರೀತಿ ಎಂಕುಲು ಕಟ್ಟೊಂದಿತ್ತ. ಮಸ್ತ್ ಏತ್ ಅಡ್ಡೆ ಪಂಡ ಒಂಜಿ ನಮ ಮೀಪುನ ಮಂಡೆ ಪಂಡ ನಿಕುಲು ದಾಯ್ತ ಪನ್ಪೆರ್ ಗೊತ್ತಿಜ್ಜಿ. ಮೀಪುನ ಮಂಡೆ ಮಲ್ಲ ಮಂಡೆ ಇಪ್ಪುಂಡು ಐಟ್ ಫುಲ್ಲು ಕೊತ್ತಲಿಗೆದ ಅಂದು ಪೂರ ದೀದ್ ಐಕ್ ಬಾರೆದ ದಂಡು ಪೂರ ದೀದ್ ಐಟ್ ಬೇಯರೆ ದೀವೊಂದಿತ್ತ ಮಸ್ತ್ ಮನ್ಪೆದ ಬೊಕ್ಕ ಜಂಗ ದುಂಬು ಪೂರ ಅಂದು ಅಟ್ಟ ಪೂರ ಇಪ್ಪೆದುಂಡು ಐಟ್ ಕಟ್ಟುದು ದೀಪೆದ ಅಂಚ ಏಪಲ ಶಾಲೆಡ್ದ್ ಬತ್ತುದಾನಗ ಅವೆನ್ ತಿನೊಡುಂದು ಆಸೆ ಆವೊಂದಿತ್ತುಂಡು ಅಂಚ ತಿನೋಲ ಎಂಕ್ಲೆಗ್ ಕೊರೊಂದಿಜ್ಜಾಂಡ್ ಒಂಜಿ ರಡ್ಡ್ ದಿನಕ್ಕೊರ ಅಂಚ ಎಂಕ್ಲೆಗ್ ಬಯ್ಯನಾಗ ಶಾಲೆಡ್ದ್ ಬತ್ತಿವಿಡಿಗೆ ಕೊರೊಂದಿತ್ತೆರ್ ಅವು ದಾದ ಅಂಚ ಐಕ್ ಒಂಜಿ ದಾಯ್ತನ ಸ್ಟೋರಿ ಉಂಡು ಅಂಚ ಐಕ್ ಅಂಚ ಮಂತುದು ಅಕ್ಲೆ ಎಂಕ್ಲೆಗ್ ಅಂಚ ಕೊರೊಂದಿತ್ತೆರ್ ಪಂಡ ಜನಲ ಮಸ್ತ್ ಇತ್ತ ಎಂಕುಲು 19 ಜನ ಒಂಜೇ ಫ್ಯಾಮಿಲಿ ಇತ್ತ ಆಂಡಲ ಇತ್ತೆಲ ಎಂಕುಲು ಅಂಚನೆ ಉಲ್ಲ ದಾಲ ಬದಲಾತುಜಿ ಇಲ್ಲು ಮಾತ್ರ ಬದಲಾಯಿನತ್ತಂದೆ ಮಾತೆರ್ಲ ಒಂಜೇ ಇಲ್ಲಡ್ ಬತ್ತು ವನಸ್ ಅವು ಇಂದು ಮಂತೊಂದು ಒಟ್ಟುಗೆ ಇಪ್ಪುವ ಏರನ ಬಿನ್ನೆರ್ ಪೋಂಡ ಮಾತೆರ್ಲ ಒಂಜೇ ಇಲ್ಲಡ್ ವನಸ್ ಅಂಚ ಮಂತುದು ಎಂಕುಲು ಒಟ್ಟುಗೆ ಇಪ್ಪುವ ನಿಕುಲು ಎನ್ನ ವೀಡಿಯೋಡು ಸುಮಾರು ವೀಡಿಯೋಡು ತೂದಿಪ್ಪರ್ ಅವು ಒಂಜಿ ಮಜಾನೇ ಬೇತೆ ಎಂಕುಲು ಪೋಯಿ ಪೆಟ್ಟಿಗೆ ಅಕ್ಲೆ ಒಂಜಿ ದಾದನ ಖುಷಿ ಆಪುಂಡು ಅಂಚಾದನಗ ಮಾತೆರ್ಲ ಎಂಕುಲು ಒಟ್ಟಾಪ ಅಂದೆ ಇತ್ತೆ ಕೊಟ್ಟಿಗೆದ ಇರೆ ರೆಡಿ ಆಂಡ್ ನೆಕ್ಸ್ಟ್ ಯಾನ್ ಅಲ್ಪ ಮಾಮಿ ಪಂಡೆರ್ ಬಂದ ಬತ್ತುದುಂಡು ನಮ ರೆಡಿ ಮನ್ಪುಗ ಅಂದ್ ಅಂಚ ಮಾಮಿ ಮೈಪೆ ಪಂಡೆರ್ ಯಾನ್ ಪತ್ತುದು ದೀಪೆ ಅಂದ್ ಪಂಡೆ ಅಂಚ ಮುಲ್ಪ ಎಂಕುಲು ಇತ್ತೆ ಅವೆನ್ ಇಡ್ಲಿದ ಕರಕ್ ದೀಯರೆ ರೆಡಿ ಮಂತೊಂದುಲ್ಲ ಎನ್ನ ಹಸ್ಬೆಂಡ್ ವೀಡಿಯೋ ಮಂತುನೆ ಪಂಡ ಎಂಕ್ಲ ಮೋನೆ ಬರ್ಪುನು ಬೊಡ್ಚಿ ಪಂಡದಿತ್ತ ಅಂಚ ಖಾಲಿ ಮೈಪುನ ಇಂದು ಕೊಟ್ಟಿಗೆ ಮೈಪುನ ಮಾತ್ರ ಅಂಚ ಪಿದೈ ದೀಪುನು ಬೊಡ್ಚಿ ಪಂಡೆರ್ ಒಂಜಿ ಪಿದೈ ದೀಕ ಬೊಕ್ಕ ಒಂಜಿ ಗ್ಯಾಸ್ ದೀಕ ಪಂಡದು ಇತ್ತೆ ನಮ ಗ್ಯಾಸ್ ಡೆ ದೀಕ ಅಂದ್ ಪಂಡದು ಇಡ್ಲಿದ ಕರನ್ ಎಂಕುಲು ಬೆಚ್ಚಾವರೆ ದೀತ ಮುಲ್ಪ ಐರ್ದೊಕ್ಕ ಐಕ್ ದೀಕ ಅಂದ್ ಪಂಡದು ಅಂಚ ತೂಲೆ ಈ ರೀತಿಡ್ ದೀಯ ನನ ಮುಚ್ಚಳ ಮುಚ್ಚಿದ್ ದೀಯೊಡಾತೆ ನೆಕ್ಸ್ಟ್ ಬೊಕ್ಕ ಎನ್ನ ಹಸ್ಬೆಂಡ್ ಕಬಾಬ್ ರೆಡಿ ಮಂತೊಂದುಲ್ಲೆರ್ ಮುಲ್ಪ ತೂವೊಂದಿಪ್ಪರ ಅರೆಗ್ ಇಲ್ಲಡೆ ಪೋಯಿ ಬೆಟ್ಟಿಗೆ ಕಬಾಬ್ ರೆಡಿ ಮನ್ಪರೆ ತಿಕ್ಕುಂಡೆ ಅಂಚ ನೆಕ್ಸ್ಟ್ ತೂಲೆ ಅಡ್ಡೆ ಬೇಯ್ತುದುಲ ಆಂಡ್ ಸೂಪರ್ ಆದಿತ್ತುಂಡು ಅಡ್ಡೆ ಅಂಚ ಬೊಕ್ಕ ವನಸ್ಗ್ ಇಂದು ವನಸ್ಗ್ಲ ರೆಡಿ ಆಂಡ್ ಅಂಚ ಮಲ್ಲ ಅಲ್ಪ ಲೆತ್ತೆರ್ ಅಲ್ಪಲ ಅವ್ವೆ ಕೊಟ್ಟಿಗೆ ಪೂರ ಮಂತಿತ್ತೆರ್ ಅಂಚ ಪೋಯ ಅಲ್ಪ ಪೋದು ವನಸ್ ಪೂರ ಆದ್ ಬೊಕ್ಕ ನೆಕ್ಸ್ಟ್ ಇಡೆಗ್ ಬರ್ಕಂದ್ ಪಂಡ ಅಡೆ ಒರ ಅಲ್ಪ ಪೋಜಿನ ಸರಿ ಆಪುಜಿ ಮಲ್ಲ ಮಾಮನಡೆ ಅಂಚ ಅಡೆ ಪೋದು ಅಲ್ಪ ವನಸ್ ಆದ್ ಕುಡ ರಿಟರ್ನ್ ಎಂಕುಲು ಇಡೆಗ್ ಇಲ್ಲಡೆಗ್ ಬತ್ತ ಬತ್ತುದು ಒಂತೆ ಲಾವಣ್ಯನ ಮದಿಮೆದ ವೀಡಿಯೋಸ್ ಪೂರ ತೂಯ ಮಸ್ತ್ ವೀಡಿಯೋ ಮಂತುಜಿ ಒಂತೊಂತೆ ಟಿವಿಡ್ ತೂನಗ ಟಿವಿಡ್ ಚೂರು ವೀಡಿಯೋ ಮಂತುದು ಯಾನ್ ಮುಲ್ಪ ಪಾಡೊಂದುಲ್ಲೆ ನಿಕ್ಲೆಗ್ ತೋಜೊಂದಿಪ್ಪು ಓಕೆ. ವೀಡಿಯೋ ನೇಮ್ ಅಂತಜಿ ಒಂಚೂರು ಮಂತದೆ ವೀಡಿಯೋ ಕೇಕ್ ಕಟ್ಟಿಂಗ್ the ಪೂರ ಐದೊಕ್ಕ ವೀಡಿಯೋ ನೇಮ್ ಅಂತದಜಿ ಇತ್ತೆ ಮಾಮನಡಿ ಬಯ್ಯನ ಪೋಂದುಲ್ಲೆ ಇನಿ ಮಲ್ಲ ಮನೆಟ್ ಉಂಟು ಅಂದಿಲ್ಲ ಅಂಚ ಅಡೆಗೆ ಪೋಂದುಲ್ಲೆ ಗಮ್ಮತ್ತುಂಡಲ್ಪ ಆಯ್ತ ಪೂರ ಆತಂಗ ಗೊತ್ತಿಜಿ ಪೂರ ಆತಂಡ ಇಜ್ಜ ಅಂಚ ಸರಿ ತೂಕ ಬೊಕ್ಕ ವೀಡಿಯೋ ಪ್ರಯಾಣ ಮನ್ಪೆ ಇಜಿನ ಎನ್ನ ಇಂಚನೆ ವೀಡಿಯೋ ಇಂಕ ಪಾತೆರೊಂದು ಕುಲ್ಲು ನಾನು ಪಾತೆರದ ಬಾಕಿ ಇಂಕ ಬೊಕ್ಕ ವೀಡಿಯೋ ಅನ್ಪರೆ ಮತ್ತೆ ಪೋಪುಂಡು ಅಂಚಿನ ಸ್ವಭಾವ ವಿದ್ಯೆ ಬರ್ತದೆ ಅಲ್ಲಿಗೆ ತೂಕ ಎಂಕಲ್ನ ವಿದ್ಯಾಕನ ಅಡಿಗೆ ಒಂದೊಂದು ತುಲೆ ಅಲ್ಲ ಸ್ಪೆಷಲ್ ಕಬಾಬ್ ಉಂಡು ಇನಿ ತೂವೊಡು ಎಂಕ್ಲಿಗೆ ಎಂಚ ಟೇಸ್ಟ್ ಉಂಡು ಇನಿ ಅಲ್ಲನೆ ಅಡಿಗೆ ಅಲ್ಲಿಗೆ ಬುಡ್ದು ಉಡ್ತುನೆ ಸ್ಪೆಷಲ್ ಕಬಾಬ್ಗೆ ಆಯ್ತಾ ತುಕ್ಕ ಸುಕ್ಕ ರೆಡಿ ಒಂದುಂಡು ಕೋರಿ ಸುಕ್ಕ ಎಂಚ ಎಂಕ್ಲು ಒಣಸುಡುಲ್ಲ ಏತ್ ಬಗೆ ಕಜಿಪು ತೂಲಿಗೆ ಇಂದು ಊರುದ ಇಂದು ಪೇಟೆದ ಇಂದು ಸಾರು ಕಬಾಬ್.